Hi ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರ್ಪುರ ಇನಿ ಎಂಕಲ್ ಪೋವೊಂದುಲ್ಲ ದೂರ ತೀರ್ಥಹಳ್ಳಿ. ತೀರ್ಥಹಳ್ಳಿ ಪೋವೊಂದುಲ್ಲ. ಆಗುಂಬೆ. ಓ. ಕುವೆಂಪುನ ಇಲ್ಲ ಹೋಗಲ್ಲ. ಓದು. ಅಂದ್ ದೂರ ಪೋಪಿನ ತಚ್ಚು ನಮ್ಮ ಇತ್ತೆ. ಮತ್ತೆ ದೂರ ಹೋಗ್ತೀನಿ. ತೀರ್ಥಹಳ್ಳಿಗ ಅಂದ ಎಲ್ಲ ಮನೊಂದಿಲ್ಲ, ತೀರ್ಥಹಳ್ಳಿ ಪೋವೊಂದಿಲ್ಲ, ಕುಪ್ಪಳ್ಳಿ ಪೋವೊಂದಿಲ್ಲ. ಇತ್ತೆ ಪ್ಲಾನ್ ಆತಿನ ಕುಪ್ಪಳ್ಳಿ ಬಂದು ನಮ್ಮ ರಾಷ್ಟ್ರಕವಿ ಕುವೆಂಪುನ ಇಲ್ಲು ತೂವರೆ. ಅಂಚ ಅಲ್ತರ್ದು ಏನ ಪೂರ ಪ್ಲಾನ್ ನಾನ ಪೋನಾಗ ಡಿಸೈಡ್ ಮನ್ಪೊಡು. ಇತ್ತೆ ಎಂಕಲ್ ಅಜ್ಜರ ಕಾಡು ಪಾರ್ಕ್ ಗಾಡಿ ಉಂತಾದ ಬೊಕ ಮೊಕುಲು ಸಣ್ಣ ಕಸಿನ್ ನಕಲ್ ಪೂರ ಬರೋಂದುಲ್ಲೇರು. ಬತ್ತೆರ್ಗೆ ನೆಟನೆ ಮುಟ್ಟಾಯೆರ್. ಬತ್ತೇರು ಬತ್ತೇರು ಅಕಲ್ಲ ಬತ್ತೇರು. ನನ್ನ ಎಂಕಲ್ ಪಿದಾಡುವ ಕುಪ್ಪಳ್ಳಿ ಆಗುಂಬೆ ಘಾಟಿ ಆದ್ ಕುಪ್ಪಳ್ಳಿ ಪೋಪಿಂಗ್ ಕೋಡೆ ಮೇಲೆ ಗಮ್ಮತ್ ಇತ್ತುಂಡದ. ಯಾನ್ ಯಾನ್ ಕೋಡೆ ಕೇನಿ ಎಲ್ಲ ನಮ್ಮ ತೀರ್ಥಹಳ್ಳಿ ಪೋ ಪೋಪಿನಿ ಎಂದು ಬಂದ ಐಕು ಮೇನ್ಪಿನಿ ಅವ್ಲು ತೀರ್ಥ ಕೊರ್ರೆ ಉಂಡ ಭಟ್ರು. ಅಂಚ ಓಕೆ. Okay, ಮೊಕಲ್ ಬತ್ತೇರು, ಬತ್ತೇರು. ನನ್ನ ಎಂಕಲ್ ಪಿದಾಡುವ. ತಚ್ಚಿನ ಗಾಡಿ ತಕೊಂಡ. ತಚ್ಚನ ಗಾಡಿಲು ಉಂಟು. ಏ ಬತ್ತೇರು ಬತ್ ನಾಲತ್ತು 10 ಗಂಟೆ ಅವೇ ರಂಚಿಡು ಕನ್ನಡಕದಿ ಒಂದು. ಶ್ಶೆ. ನಮಸ್ಕಾರ ಡ್ರೈವರ್. ಯೂಟ್ಯೂಬ್ ದವರಿಗೆ ನಮಸ್ಕಾರ. YouTube boss. ಈ ಜನ ಏನು ವೈಟ್ ಒಂದು ಯೂನಿಫಾರ್ಮ್ ಸಾಕಂಟು ಬಾರಿ ಪೊರ್ಲ ತೇರಿ ಕನ್ನಡಕ ಅವರು ಅದು ಒಂದು ಒಂದು ಪತ್ತೊಂದು ಪೊಯ್ ಪೂರ ಪತ್ ಯಾನ್ ಅಂಡಮಾನ್ ಪೋಯಿ. ಪೂರ ಪತ್ತೊಂಡಾರ. ಹಂಪಿ ವಿದಾಡ್ಗಾಗೆ. ಡ್ರೈವರ್ಲೆ ಡ್ರೈವರ್ ಚೇಂಜ್ ಇನಿ ಏಪಲ್ಲ ಯಾನ್ ಬಿಡೊಂದು ನೀನು ಈ ಸರಿ ಮೇರ್. 98.2 ಅದು ಸರಿ ಅದ? 98.3. 98.7. 92.7, 90. 98.3. ನಿಗಲ ಒಂಜಿ ಊರ್ದ ಕಲೆ ಒಂಜಿ ಚಾನಲ್ ಗೊತ್ತಿಜ್ಜ. 93.5, 98.3, 92.7. ನಾನು ಫೋಟೋ ಕಡ ಕೊಡ್ತೀನಿ ಅಂತ. ಓಕೆ, ಪೂರ ಸೆಟ್ಟಾ? ಆಲ್ ಸೆಟ್ ಎನ್ನ ಬಂಗಾರ ಉಂಡಿಯಾ? ಓಕೆ. ಮುಗಲ್ಲ ಆಂಟಿ ಬೇಬಿ ದೂರ ಪಪ್ಪಿನ. ಇದಾಡ್ಗತೆ. ಅವ್ನು ಆಂಟಿ ಕೊಂಡಿದ್ದೀರ ತೀರ್ಥಹಳ್ಳಿಗೆ, ತೀರ್ಥಹಳ್ಳಿಗೆ. ಆಗತ್ತೆ. ತೀರ್ಥ ಬರ್ರಂಡ. ಟೈಟ್ ಅಂಡ ಅಜ್ಜರಕಾಡು ಪಾರ್ಕ್ ಟು ಏನ ಟೈಟ್ ಅಂಡ ಸಾಕಂಡೆ. ನೆಟ್ ಫುಲ್ ಆಪಣತ ಒಂಜನ full extra. Okay, ಪಿದಾಡ್ಗತ. ಜೈ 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 ಗೋವಿಂದ ಪಾಡ್ರಂಡ. ಗೋವಿಂದ ಪಾಡ್ರಂಡ ಪಾಡ್ಲಿ. ದೇವಸ್ಥಾನ ಗೋವಿಂದ. ಹೆಬ್ರಿಡ್ ಚಾಪರ್ ಬೈದೀನಿ ಮತ್ತ ದಿಂಗೊಂದುಲ್ಲೇರ್ ಪೂರ ಮೊಬೈಲ್ ದಿಯ ಓ ಮಲ್ಲ ಮಲ್ಲ ತಚ್ಚುಗೇನಪ್ಪ ಇಡ್ಲಿಯ. ಸಾಂಬಾರ್. ತಚ್ಚುನ ಫೇವರೇಟ್ ಮಲ್ಲ ಮಲ್ಲ ಪೂರಿ ಇಲ್ಲ ತ. ಟೇಸ್ಟ್ ಉಂಟು. ಎವ್ರಿ ಬತ್ತಡ ಹೋಟೆಲ್. ಪುದರ್ ಪುದರ್ ಬಕ್ ಅನಂತ ಕೃಪಾ. ಈ ಪಕಡೆ ಪಕಡೆ ಬುದರ್. ಅಂದ ಅವಳು ಉಂಡಲ್ಲ ಹೋಟೆಲ್ the ಬುದರ್ ತೂತು ಜೆ ಬಕ್ಕ ಅನ್ಬೇಕು ಬಾರ್ ಲಾಯ್ಕ್ ಉಂಡತ ಟೇಸ್ಟ್. ಸಾಂಬಾರ ಸಾಂಬಾರ್ ಬಾರ್ ಲಾಯ್ಕ್ ಇಷ್ಟ ಅವನಿಗೆ. ಭಾರಿ ಖುಷಿ ಆಯ್ತು ನಿನಗೆ ಸಾಂಬಾರ್ ಆತ ಎಂಚ? ಸಾಂಬಾರ್ ಅಂದತ್ತು ಒಡಲ. ಅಂದ ಇಲ್ಲ ಇಲ್ಲ ಅಂತೆ ಪತ್ತನ್ ಕಟ್ಟದು. ಹೋಟೆಲ್ ತೋಬಲೆ. ಅತಿ ಇಲ್ಲ ಕಟ್ಟಗೋನ ರೆಂಡಿಗೆ ಸಾಂಬಾರ್ ಆತಲ್ಲ ಇಷ್ಟ ಆತು ಹಿಂಗೆ. ಹೋಟೆಲ್ ಅನಂತ ಕೃಪಾ ಬಾರಿ ಲಾಯ್ಕೊಂಡು ಎಬ್ರಿ ಇಂಚಿ ನಮ್ಮ ಆಗುಂಬೆ ಪೋಪಿನ ಕಲೇಪುರ best hotel, cheap and best. ಅದ ಮೋಹಿತ್ಗೆ ಇಷ್ಟ ಆತನ್ ಬಂಡ ಒಕ ಮಾತಾಕಲೆ ಇಷ್ಟ ಆಪುಣಂದ ಸಾಧಾರಣ ಅದ ಪತ್ತು ಜೀವ ಪೂರ ಕೆಟ್ಟ ಅಂತ ಇಜ್ಜಂಡ ಅತ್ತ ವಿಡಿಯೋ ಮಲ್ಪುನತೆ ಪೋಯತ್ ಅಚ್ಚುನಮ್ಮ ದೂರ ಪೋಪಿನಿ ದೂರ ಪೋಪಿನಪ್ಪು ತೀರ್ಥಹಳ್ಳಿ ಪಿದಾಡ್ನಿ ಅಂಕಲ್. ಓಕೆ, ನಾನ ಪೋಯ್. ಏನ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಚಕ್ಕೆ ಗುದ್ದಿಲ್ಲಗೆ ಅಲ್ಲಂಜಿ ಸೊಡ್ಡು ಅಲ್ತೊಂದು ಅಲ್ತೊಂದು ತುಗ ಎನ್ನ ಫೋನ್ ಫೋನ್ ದಜಾಲಿ. ಆಂಟಿ ನೊಂಜಿಗೆ ಅಪ್ಪು ಆಂಟಿ ಫೋನ್ಗೆ ಎಡ್ಡೆ ಏರ್ಪಡತ್ತ ಫೋಟೋ ಬರ. ಏ ಮೆಮೊರಿ ಫುಲ್ ಆಪಣ ಮೂಲೆ ನಾನ ಹೋಯ್ತು. ಬಾರಿ ಸೂಪರ್ ವ್ಯೂ ಮಾತ್ರ. ಅಬ್ಬಾ, ಎಂಕಲ್ ಕುಂದಾದ್ರಿ ಬೆಟ್ಟ ಬೈದ. ಬರ್ಸ, ಜೋರ್ ಬರ್ಸ. ಒಂಜಿ ಸೈಡ್ ಫಾಗ್, ಒಂಜಿ ಸೈಡ್ ಬರ್ಸ, ಒಂದ್ ಸೈಡ್ ಚಳಿ. Place like road ದಾಲ ಎಡ್ಡೆಜ್ಜಿ ಮಾತ್ರ. ಡ್ರೈವರ್. ಆಗುಂಬೆ ಗಾಜಿ ಅಂಡಲಾವು ಮುಲ್ತ ಬೆಟ್ಟದ ಗಾಜಿ ಅತ್ತು. ಎಂಕಲ್ ಇನ್ನು ಇನ್ನು ಎಂಕಲ್ ಇನ್ನು ಇನ್ನು ಹೊರಟು ಬೈದೀನಿ ಅತ್ತೆ ಚಿನ್ನನ ಇನೋವಾ ಹೊಟ್ಟೆ ಮಾರ ರಡ್ಡ ಸೈಡ್ ಐತೆ. ಎಂಕ ಎಂಕಿತ್ತ ವಿಡಿಯೋ ಮಲ್ಪ ಲೆಕ್ಕ ಜಾಮ್ ಬನ್ನ ಕೊಡೆ ತಂಬೈತೀನಿ ಡ್ರೈವರ್ಗೆ. ಅದು ಇತ್ತ ಫೋನ್ ಜೋರ್ ಬರ್ಸ ಆತಲ್ಲ ನನ್ನ ದಾಲ ಅಜ್ಜಿ ಇಜ್ಜ ಮೂಲು ಒಂದು ಕಮ್ಮಿ ಆಪಿ ನೆಕ್ಕ ತೋಜುನ ನಿಕ್. ಬರ್ಸೋಗಿ ಎಂಚಿನ ವಿಡಿಯೋ ಮಲ್ಪ ಗೊತ್ತಾಪಜಿ. ಹೋಯ್ತು ಒಂಜಿ ಎಂಕಲೆಗ್ ಒಂಜಿ ಎಡ್ಡೆ ಸೇವಕರಿಗೆ ಕೊಡೆ ಪೋದ್ರ ಪತ ಆಗ್ತದೆ ಅತ್ತೆ. ಈ ಜನ ಎಂಕಲೆ ವಿಡಿಯೋ ಮಲ್ಪ ಲೆಕ್ಕಲೆ ಇಜ್ಜಿನಿ ಅಂಡ ಇತ್ತೆ ಯಾ ನಿಕಲೆ ಒಂಜಿ ಎಡ್ಡೆ ವ್ಯೂ ತೋಜವೆ. ಆ ಪೊನ್ನು ಅಡ್ಡೊಲ್ಲಲ್ಲ ಅಲ್ಲೇನ್ ತೋಜವನ ಅತ್ತು. ನಿಕಲ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ಪರೆ ನಿಕಲ್ ತೋಜವನು ಒಂದೇ ಫಾಗ್ ತುಲೆ. ಏ ಎಂಕೆ ಪೋಡಿಗೆ ಆಪುಂಡಿಯ. ಸೂಪರ್ ಮಾರೆ. ಒಂದು ಬಾಗಿಲ ಹಾಕೊಂಡು ಏನ ವ್ಯೂ ಅವು ಕಂಡದ ಪುರ. ಫುಲ್ ಫಾಗ್ ಮಾರೆ. ಒಂದು ಬರ್ಸ ಹತ್ತಡ ಬಾರಿ ಲಾಯ್ಕ್ ಇತ್ತು ಮಾರೆ ಮೂಲ. ಅಲ್ಲ ಏರ ಚಪ್ಪಲ್ ಬುದ್ದು ಗೊತ್ತೆ. ಚಪ್ಪಲ್ ದೀದೆ ಹೋಗಿ ಬೆಸ್ಟ್. ಅಲ್ಲ ಕಾರುಂಡ ಅಂಡ ಒಂದು ಒಂದೇಟ್ ಖಾಲಿ ಮೋಡನೆ ತೋಜುಂಡು ಮಾರೆ. ಏನ ವ್ಯೂ ಮಾತ್ರ ಮಾತ್ರ. ಹಾ ಇಡೇ ಬತ್ತದ ಓಡು ಇಡೇ ಓಡು. ದೊಂಬು ಪೂರ ಒಂದು ಕೆರೆ ಆತ, ತಾವರೆ ಕೆರೆನಾ? ನೀರ್ದ ಕೆರೆ. ಮತ್ತು ತಾವರೆ. ತಾವರೆ ಪೂರ ತೋಜೊಂದು. ಅವು ತಾವರೆದ ನೀರೇ. ಹೀರೆಲ್ಲ ಉಂಡಿಗೆ ತಾವರೆದ ಮಗ ಮುಂದೆಟ್ ತಾವರೆ ಜಾಬಿನ್. ಅಡೆ ಪೋಯ್ ಉಂಟು. ಕೋಡೆ ಅಂಚಿ ಬರ್ಸ ಇಜ್ಜಿಯಾ? ಆ ಮುಲ್ಪ ಮಾತ್ರ ಬರ್ಸ. ಒಂದು ಪ್ಲೇಸ್ ಎಂಚ? ಅಂಬಿ ಉಂಟು ಪಂಡ್ರೆಲ್ಲ ಆಪುಜಿ ಮಾರ್ರೆ. ಓಹೋ, ಅವು ದೇವಸ್ಥಾನ ಅಲ್ಲ, ಅವು ದೇವಸ್ಥಾನ ಅವಳು ತೋಜುನ ಕುಂದಾದ್ರಿ. ಏನು ಕೊಡಗಿಪ್ಲೆ? ಈರ್ ಏರಿ ಕುಂದಾದ್ರಿ ದೇವಸ್ಥಾನದ ಒಂಜಿ ವ್ಯೂ ತುಲೆ. ಫುಲ್ ಫಾಗ್ ಇದು. ಒಂದು ಕೊಡೆ ಬತ್ತೊಂದು ಸುತ್ತು ಬರ್ಪೀನಿ, ಒಂದು ಕೊಡೆ ಬತ್ತೊಂದು ಸುತ್ತು ಬರ್ಪೀನಿ. ನಿಕಲೆ ಪೂರ ಕೊಡೆ ಬರ್ತಾರೆ ಎಂಕಲ್ ಬೋಡು ವಿಡಿಯೋ ಮಕ್ಕರ್ ಮನ. ಅಯ್ಯೋ, ಪೋಯನಲ್ಲ. ನಮ್ಮ ಕೆರೆತೆ. ಕೆರೆ ಉಂಡು ತುಲೆ, ಕೆರೆ ಅಲ್ಲ, ಒಂದು ಮಲ್ಲ ಕೆರೆ, ಒಂದು ಕೆರೆ. ನೀರ್ದ ಕೆರೆ ಓಯಂಚ್ ಒಲೆ. ಅದು ಪೋಯ್ ಪೋಯತ. ಕುಪ್ಪಳ್ಳಿ ಹೋಪ, ಕುಪ್ಪಳ್ಳಿ ಸಾನೊಂಜಿ. ಒಣ ಸೇರೆ ನಿಮ್ಮಂದಿರ ಎಂಕಲಿ. ಅಂದು. ವೆಜ್ಜಿಗೆ ವೆಜ್ಜಿಗೆ ವೆಜ್ ಬಂತಿನದ. Veg. Veg veg biryani biryani ಉಂಟು ಚೆಂಡ. ಓಕೆ, ತೂಕ ನಾನು ಒಂಜಿ ಅಲ್ಪ ರಡ್ಡ್ ಒಣಸ್ ಮಲ್ತದೆ. ಇತ್ತೆಲ್ಲ ಹಾಕಿ ತೋಜುಂಡು ಎಲ್ಲ ಬ್ಯಾಕ್ ಗ್ರೌಂಡ್ ಪೂರ ಅಣ್ಣ ಫಾಗ್ ಮಾತ್ರ ಅದ. ಚೂರು ಗ್ರೀನರಿ ಉಂಟು ಎಂಚ ತೂಕ ಮುಕುಲು ಎನ್ನೇರು ಎಕ್ಕಾಡಿ ಅನ್ ಕೊಡೆ ಬತ್ತೊಂದು ಬರ್ಪೆ ನಾಯಿ ಮೋಯ್ತು ಪೋತಿ. ಅತ್ತಿ ಅವ್ಲು ಟೈಮಿಂಗ್ ಇತ್ತೀನಿ ನಮ್ಮ 9 to 5. ಜಾಸ್ತಿ ಜೋರ್ ಬರ್ಸೆ ಬತ್ತನ ಬಂದ್ ಮಾಡ್ತಾರೆ. ಬಂದ್ ಮಲ್ಪೇರ ಅಂತ. ಸ್ಲಿಪ್ಪರಿ ಅದೇ. ಎಂಕಲೆಗ್ ಗೇಟ್ ಬಂದ್ ಮಲ್ಪೇರ್ಗೆ ಐಕ ಪಿದಾಡ್ನಿ ನಾನು ಗಿಡ. ಗಿಡ ಗಿಡ ತಿನ್ ಗಾಡಿ ಬ್ಲಾಕ್ ಗಿಡ. ಹೆಜ್ಜಿ ಗಿಡದ ಜೇರ್ ದಾಯಿಗೆ ನಾಚಿಗೆ ಸ್ಟೆಪ್ಪದಲ್ಲಿ ಇಂಚ. ಓಕೆ, ನನ ಕುಪ್ಪಳ್ಳಿ ಅಂಕಲ್ ಕುಂದಾದ್ರಿ ಪ್ಲೇಸ್ ಲಾಯ್ಕೊಂಡು ಬರ್ಸತಿಕನ್. ಫುಲ್ ಫಾಗ್ ಮಾತ್ರ, ದಾಲ ಬಂಡ ದಾಲ ತೋಜುಜು. ರೋಡ್ ತೋಪಲೆ ಕಲಿಗೆ. ರೋಡ್ಲೆಲ್ಲ ಹಾಕೊಂಡು ಒಂಜಿ ರೋಡ್ ಸರಿ ಇಜ್ಜಿ, ಒಂಜಿ ಟಾಯ್ಲೆಟ್ ಸರಿ ಇಜ್ಜಿ ಕುಂದಾದ್ರಿ ದೇವಸ್ಥಾನದಲ್ಲಿ ಅಂದ್. ಬಕ್ಕ ಪ್ಲೇಸ್ ಬಾರಿ ಲಾಯ್ಕೊಂಡು ಅದ. ಡ್ರೈವರ್ ತೋಜೋಡೆ. ಅಂದ್ ಎಕ್ಸ್ಪರ್ಟ್ ಉಲ್ಲೇರು. ನೀರು ಬೊಲ್ಲ ಬತ್ತುಂಡಲ್ಲ ಬುಡಂದೆ ಎಂಕಲೇನು ಕುಂದಾದ್ರಿ ಇಲ್ಲ. ಚಂಡಿ ಅದು. ಓಕೆ, ಬಾರಿ ಡೇಂಜರಸ್ ರೋಡ್ ಉಂಟು. ಇಲ್ಲಡೆ. ಓಯ್, ನಾನ ಕುಪ್ಪಳ್ಳಿ. ಓ ಎಂಕಲ್ ಇತ್ತೆ ಬತ್ತ ಕುಪ್ಪಳ್ಳಿ ರಾಷ್ಟ್ರಕವಿ ಕುವೆಂಪುನ ಇಲ್ಲಾಗ. ಎಂಚ ಅವೆಂಚ ನಾರು ಒಂದು ಅರೆಪಿನ ಅಂಚ ಉಂತೊಂಬರೆ ಒಂದಿತ್ತೆರಿಗೆ ಅರೆ ಅಂದು. ಮಿತ್ತಡಲ್ಲ. ಫ್ರೆಂಡ್. ಓ. ಸಾನ್ ಪನ್ಪಿನಿ ಅಲ್ಪ ಬೈರ್ದು ಬೊಕ್ಕ. ನಿಖಿಲ್ ಎನ್ನ ಮರ್ಯಾದೆ ಪೋರತ್ತು ಮಾರೆ, ವಿಡಿಯೋಡು ಪೆಟ್ಟೆ ಬೂರಿ ಎಂಕಲ ಅಂದು. ಇನ್ನೊಂದು ಕವನ ಇತ್ತು. ಬೇರೊಂಜಿ ಕವನ. ಏನ್? ಪಂಡೆರ್ ಕೇಂದ್ರ. ಪನ್ನೆ ತುಕ ನೆಟ್ಟೆ ಪನ್ನೆ. ಇಟ್ಟು ಬಿಡ್ಚಿ. ಬರ್ಚಿ ಒಂದು ಬರ್ಚಿ ಒಂದು ಒಂದು ಟೀ ಮರ ಹಾಪುಂಡು. 20 ರೂಪಾಯಿ ಟಿಕೆಟ್ ಇದ್ಗೆ. ಉಲೈಡ್ ಎಲ್ಲ ಹೋಯ್ಚಿ ವಿಡಿಯೋ ಮಲ್ಪರೆ, ಪಿದೈಡ್ ವಿಡಿಯೋ ಮಲ್ಪಲ್ಲಿ ಆಂಡ್ ನಾಯಿನ್ ಉಲಾಯ್ ಪೋದು ತೂದು ಬರ್ಪ ಎಂಕಲ್ ಉಲಾಯ್ಡ್ ವಿಡಿಯೋ ಮಲ್ಪರೆ ಅಜ್ಜಿ. ಕುವೆಂಪುನ ಇಲ್ಲು ಪನ್ಪಿನ ಇಲ್ಲು ಮಾರೆ ಬಾರಿ ಪೊರ್ಲು ಇತ್ತುಂಡು. ಉಲಾಯ್ಡ್ ಉಲಾಯ್ಡ್ ಮಾತ್ರ ವಿಡಿಯೋ ಮಲ್ಪರೆ ಇತ್ತುಜಿ. ದುಂಬುದಾರ್ನ ಸ್ಟಡಿ ರೂಮ್ ಅವಡು ಬೊಕ್ಕ ಆರು ಯೂಸ್ ಮಲ್ತೊಂದಿತ್ತಿನ ಪೆನ್ ಮಾದ ಒಂಥರ ಬಾರಿ ಒಂಜಿ ಲಾಯ್ಕ್ ಇತ್ತುಂಡು. ಅತ್ತೆ ಎಡ್ಡೆ ಇತ್ತುಂಡು ಅದ ಉಲೈ ಸೂಪರ್, ಬಾರಿ ಸೂಪರ್ ಇತ್ತು. ಇತ್ತೆ ಎಂಕಲ್ ನನ ದೂರ ಅಂದ್ ಕವಿಶೈಲನ ಒಂದೊಂಜಿ ಬಾರ್ಲ ಹಾಕೊಂಡು ತುಲಿ ರಡ್ಡ್ ಜನ ದುಂಪು ಒಂದುಲ್ಲೇರ್. ಇತ್ತೆ ಎಂಕಲ್ ಕವಿಶೈಲ ಪೋವೊಂದುಲ್ಲ. ದಾದ ಪಂದ್ ಗೊತ್ತಿಜಿ, ಪೋದು ತೂವೊಡು. ನಿಗ್ ಗೊತ್ತುಂಡ? ಅಂದ್, ಬಾರಿ ಲಾಯ್ಕ್ ಮಲ್ದೆರ್. ಅಂದ್, ದ್ವಾರ ಮಾತ್ರ ಬಾರಿ ಲಾಯ್ಕ್ ಮಲ್ದೆರ್. ಒಂದ್ ಎಂಕಲ್ ಎಕಡಿಯಾನ ಒಂಜಿ ತೋಜೆ ಅಲ್ಪ ನಡ್ತೊಂಪೋರೆ ತಾದಿ. ಮೂಲು ಕಾರಡ್ ಬತ್ತೀನಿ, ಕಾರಡ್ ಬತ್ತದು ಒಂತೆ ನಡಪರೆ ತಿಕ್ಕುಂಡು. ಮೂಲು ಪೂರ ಅಲ್ಪ ಅಲ್ಪ ಕಲ್ಲು ಬಾರ್ ಬಾರಿ ಲಾಯ್ಕ್ ಮಲ್ದೇರಿ. ಅಲ್ ಪೂರ ಅಲ್ಲ. ವಾವ್, ಬಾರಿ ಲಾಯ್ಕ್ ಉಂಡು ಅದ. ಅಂದ್, ಹೌದಲ್ಲ? ಹಬ್ಬ ಇಂಚ ಪೂರ ಕಲ್ಲು ಬಾರ್ದು. ಕವಿಶೈಲ ಜಾರು ಗೋನಿದ ಮಿತ್ತಡೆ ಬಲ್ಲವ. ಮೂಲು ಒಂದೇ ಫುಲ್ಲು ಇಂಜನ್ ಎಲ್ಲ ಕಂಬ ಪೂರ ಪಾರ್ದು. ಆ ಹಾ, ಒಂದು ಸಮಾಧಿಯ? ಏ, ಸಮಾಧಿ. ಏನ ತುಯ್ಯಾರಿ ಮೂಲ? ಏನವ ಆಕ್ಚುಲಿ? ಏನ ಮೂಲ? ಏನ ಅಂಚ ಉಂಡ? ಕುವೆಂಪುನ ಸಮಾಧಿ, ಕುವೆಂಪುನ ಸಮಾಧಿ ಅವು. ಅಂದ್, ಅಲ್ಲೇ ಗೊತ್ತಿಜಿ. ಅಲ್ಲಿ ತೂತುಜಿ ಅವಳು. ಅಲ್ಲಿ ಖಾಲಿ ಫೋಟೋದ ಬಿರೋಡೆ ಇಲ್ಲ. ಅವಳು ಸಮಾಧಿ ಉಂಡು. ಆ ಬಗ ಈ ಖಾಲಿ ಫೋಟೋ ತಬಿರೋಡೆ ಉಪ್ಪುನ್. ಐಫೋನ್ ಕೊರ್ಲೆ. ಹ್ಯಾಂಗ್ ಕೊರ್ಪುಜಿ ನಾನು. ಬಾರಿ ಲಾಯ್ಕ್ ಉಂಡತ ಮಾತ್ರ. ಅಂದ್.